ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿನಿಕಲಿಗೆ ಬಟರ್ ಮೇಥಿ ಚಿಕನ್ ಎಂಚ ಮಲ್ಪುನ್ ಪಂದು ಪನ್ಪೆ ಬಟರ್ ಮೇಥಿ ಚಿಕನ್ ಮಲ್ಪರೆಗೆ ಏನೇನ ಪೂರಗೆ ತೊಂದೆ ಅಂತ ಪನ್ಪೆ ಫಸ್ಟ್ ಯಾನ್ ಒಂಜಿ ಕಟ್ಟುದಾತು ಮೆತ್ತೆ ತೊಪ್ಪು ಮೆಥಿ ಒಂದೆನ್ಗೆ ತೊಂದೆ ನೀನು ಸಣ್ಣ ಮೂರ್ತಿಗೆ ನೋಡು ಲುಂಬುದು ಬೊಕ್ಕ 3/4 ಕಿಲೋದಾತೆಯನ್ನು ಕೋರಿಗೆ ತೊಂದೆ ಬೊಕ್ಕ ಮೆಥಿ ತೊಪ್ಪು ಅವನ್ ಸಣ್ಣ ಮೂರ್ತಿಗೆ ತೊಂದೆ ಇಂಚ ಬೊಕ್ಕ ಐನು ಕಾಯಿ ಮುಂಚಿ ಬೊಕ್ಕ ಒಂಜಿ ಬೆಳ್ಳುಳ್ಳಿ ಇಡೀ ಬೆಳ್ಳುಳ್ಳಿನ ಚುಲಿಗೆತ್ತಿ ಕಟ್ ಮಲ್ಗೆ ತಂದಿನ ಬೇರ್ ಸೊಪ್ಪು 2 ನೀರುಳ್ಳಿ 2 ಟೊಮೆಟೊ ಬೊಕ್ಕ ಒಂದು ತುಂಡು ಶುಂಠಿ ಚಕ್ಕೆ ಲವಂಗ ಏಲಕ್ಕಿ ಲವಂಗ ಒಂಜಿ ಮೂಜಿಗೆ ತೊಂದೆ ಒಂಜಿ ಏಲಕ್ಕಿ ಒಂಜಿ ಕಿನ್ನೆ ತುಂಡು ಚಕ್ಕೆಗೆ ತೊಂದಿನಿ ನಾನು ಎಂಚ ಮಲ್ಪುನ್ ಪನ್ಪೆ ಫಸ್ಟ್ಗೆ ಒಂಜಿ ಕಡಾಯಿ ದೀದು ಐಕ್ ಒಂತೆ ಬಟರ್ ಪಾಡ್ದಿಗೆ ತೊಂದೆ ಬಟರ್ ಸರಿಯಾದ ನೀರಾವಡು ಫುಲ್ ನೀರನ್ನ ಮುಟ್ಟ ಬುಂಡ ಕರೆಂಟ್ ಉಂಡು ಬಟರ್ ಬೇಗ ಐಕೆ ಗರಂ ಮಸಾಲ ನೆಕ್ ಪಾಡಿ ಇತ್ತೆ ಬಟರ್ಲ ಒಟ್ಟುಗು ನೀರು ಹಾಪುಂಡು ಬಟರ್ ಬೇಗ ಕರೆಂಟುನು ಐಕಿ ಜಂಚೂರ್ ನಮ್ಮ ಎಣ್ಣೆ ಪಾಡೋಡು ಹಾಪುಂಡು ಮತ್ತೆ ಬೇರ್ ಸೊಪ್ಪು ಪಾಡ್ದಿಗೆ ತೊಂಡೆ ನಾನು ಎಣ್ಣೆ ಪಾಡ್ದಿಜಿ ಖಾಲಿ ಬಟರ್ ಪಾಡ್ದೆ ಮಲ್ದಿನಿ ಅಂಚದ ಗ್ಯಾಸ್ ಅಂತ ಸ್ಲೋ ದೀತೇನ ಇತ್ತೆ ಕಾಯಿ ಮುಂಚಿ ಪಾಡಿ ಅನ್ನಕ್ಕೆ ಕಾಯಿ ಮುಂಚಿ ಪಾಡ್ದಾಕಿನ ಬೆಳ್ಳುಳ್ಳಿ ಪಾಡ್ವೆ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿದ ಪೇಸ್ಟ್ ಎಲ್ಲ ಪಾಡುಲಿ ನೆಕ್ ಅಂಡ ಉಂದು ಪಾಡ್ನೆ ಇಂಕ್ ಮಸ್ತ್ ಟೇಸ್ಟ್ ಆಪಿನ ಐಕದ್ದು ನಾನು ಹೆಚ್ಚಾದ ಬೆಳ್ಳುಳ್ಳಿ ಇಂಚ ಕಟ್ ಮಲ್ತ್ ಪಾಡ್ನು ಪೇಸ್ಟ್ ಪಾಡ್ನೆ ಹಿಡ್ದು ಒಂದು ಎಡ್ಡೆ ಹಾಪುಂಡು ನಮಕ್ ತಿನ್ರೆ ಪೂರ ಬಾಯಿಗೆ ತಿಕ್ಕುಂಡ್ಲ ಐಕ್ ಮತ್ತೆ ನೀರುಳ್ಳಿ ಪಾಡ್ವೆ ಅನ್ನಿಕ್ ನಾನು ಉದ್ದ ಮುರಿದಿಗೆ ತೊಂದೆ ನೀರುಳ್ಳಿ ಸಣ್ಣ ಮುರಿದಲಾಗೆ ತೊನ್ನಲಿ ನಮ್ಮ ತಾರೈ ಪಾಡ್ದೆ ಹೆಚ್ಚಾದ ಕುರಿದ ಕೈಪು ಪೂರ ಮಲ್ಪುವ ಐಟದಿಂಚ ಬೇತೆ ಬೇತೆ ಒಂತೆ ಮಲ್ತು ತಿಂಡಲ ಎಡ್ಡೆನೆ ಮೆತ್ತೆ ತೊಪ್ಪು ಜೀವಾಗ ಎಡ್ಡೆ ಇಪ್ಪುಂಡು ಅಂಚದ ಅವೆಲ್ಲ ಮಲ್ತು ತಿನ್ನಲಿ ಕೈಪೆ ಪುಜಿದಾಲ ಇತ್ತೇನು ಶುಂಠಿನ್ಲ ಕಟ್ ಮಲ್ತಿತ್ನೆ ನೆಕ್ಕೆ ಪಾಡಿಯೆ ಇತ್ತೆ ಒಂತೆ ಗ್ಯಾಸ್ ಫಾಸ್ಟ್ ದೀತೇನ ಸುರುಟು ಗ್ಯಾಸ್ ಸ್ಲೋ ದೀದಿತ್ತೆ ಇತ್ತೆ ಪೂರ ಪಾಡ್ದ ಇರ್ಬೇಕಂತ ಫಾಸ್ಟ್ ದಿ ಐತೆ ನೀರುಳ್ಳಿ ಕಾಯಿ ನೆಡ್ಬೇಕ ಟೊಮೆಟೊ ಪಾಡಿಯನ ನೆಕ್ ಟೊಮೆಟೊ ಒಂತೆ ಜಾಸ್ತಿ ಆಗಿತ್ತೊಂದಿ ನಾನು ಮಲ್ಲ 2 ಟೊಮೆಟೊ ಪಾಡ್ದೆ ದೇಪಣ್ಣ ನಮ್ಮ ಮೆತ್ತದ ತೊಪ್ಪು ಪಾಡುವ ಕೈಪೆ ಟೇಸ್ಟ್ ಇಪ್ಪು ಜಿತ್ತೆ ಹೆಚ್ಚಾದ ಮೆತ್ತದ ತೊಪ್ಪು ಆಂಡ ಇತ್ತುಂಡಲ್ಲ ಒಂದು ಎಡ್ಡೆ ಬ್ಯಾಲೆನ್ಸ್ ಹಾಪುಂಡು ಟೊಮೆಟೊ ಪೂರ ಪಾಡ್ನೆಟ್ ಮೆತ್ತೆ ಪಾಡ್ದು ಮಲ್ದಿ ನನ್ ಗೊತ್ತಾಪುಜಿ ನಮಕ್ ಅಂಚ ಟೇಸ್ಟ್ ಇಪ್ಪುಜಿ ಕೈಪೆದ ಆಲ ಇಪ್ಪುಜಿ ಇತ್ತೇನೆ ಒಂದು ಕೋರಿದ ಪೀಸ್ ಪೂರ ನೆಕ್ ಪಾಡ್ವೆ ಇನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ತೆನ್ ಬಾಯಿ ಮುಚ್ಚಿದ ದಿಯೆ ಕೋರಿ ಪಾಡ್ದೆಲ್ಲ ಮೋದಿತ್ತಿಜಿ ಅನ್ನೋದೇನು ಮತ್ತೆ ಒಂಜಿ ಚೂರು ಸಿಕ್ಕೆ ಬತ್ತಿ ಬೊಕ್ಕ ಒಂದೇನು ಮೋತೊಂದುಲ್ಲೇನು ಸ್ಲೋ ಗ್ಯಾಸ್ ಹಿಡ್ದಿದ್ದಿತ್ತೆ ಅದಾಗ ಇತ್ತೆ ಮೂತೇನೆ ಫುಲ್ ಪೂರ ಮಿಕ್ಸ್ ಮಲ್ತಿಗೆ ತೊಂಡೆ ನೀರುಳ್ಳಿ ಟೊಮೆಟೊ ಪೂರ ಪಾಡ್ದಿನೇನು ಇತ್ತೆ ಮಂಜಲ್ ಒಂಜಿ ಚಮಚದ ಮಂಜಲ್ ಪಾಡಿಯೆ ಉಪ್ಪು ರುಚಿಗೆ ಬೋಡೈನದು ಉಪ್ಪು ಒಂದೇನು ಮಿಕ್ಸ್ ಮಲ್ತನ್ವೆ ಮಂಜಲ್ ಬಕ ಉಪ್ಪುನು ಮತ್ತೆ ಒಂತೆ ಬಾಯಿ ಮುಚ್ಚಿದ ದೀಪ ಒಂತೆ ಬೆಯ್ಯೋಡು ಕೋರಿ ಕೋರಿ ಬೆಯ್ಯನ್ ಬೈದಿನ ಅರ್ಧ ಒಂಜಿ 4 ನಿಮಿಷದಾತಿ ಅನ್ ಬಾಯಿ ಮುಚ್ಚಿದ ದೀತೀನಿ ಜಾಸ್ತಿ ಪೊಡ್ತು ದೀತಿಜಿ ಕೊರಿದೆತ್ತಲ ನೀರ್ ಪೂರ
ಬುಡ್ತುಂಡು ಇತ್ತೆ ಎಣ್ಣೆಕ್ ಧನಿಯಾ ಪೌಡರ್ 2 ಚಮಚದಾತು ಧನಿಯಾ ಪೌಡರ್ ಪಾಡ್ವೆ. ಒಂಜಿ ಚಮಚ ಜೀರಾ ಪೌಡರ್, ಬೊಕ ಒಂಜಿ ಚಮಚ ಖಾರದ ಮುಂಚಿದ ಪುಡಿ, ಒಂಜಿ ಚಮಚ ಕಾಶ್ಮೀರಿ ಚಿಲ್ಲಿ ಇನ್ನೊಂದೇ ಕಲರ್ ಲಾಯ್ಕ್ ತೋಜುಂಡು ಬಂದು ಪಾಡ್ತೀನಿ. ಬೊಕ ಒಂಜಿ ಚಮಚ ಗರಂ ಮಸಾಲ ಪಾಡ್ದೆ. ನಿಖಿಲ್ ಎನ್ನ ಒಂತ ವಾಯ್ಸ್ ಚೇಂಜ್ ತೋಜು ಎಂಕೊಂತ ಶಿತ ಆತುಂಡು ಅಂಚದ್ ವಾಯ್ಸ್ ಒಂತೆ ಚೇಂಜ್ ಆತನಿಲ್ಲ. ಒಂದೇನು ಪೂರ ಸರಿ ಅದು ಮಿಕ್ಸ್ ಮಲ್ತಿಗೆ ತುಂದೆ. ಈತ್ ಮಸಾಲ ಪಾಡ್ದಿನೇ ಒಂದು ಕೋರಿ ಮಸ್ತ್ ಟೇಸ್ಟ್ ಹಾಕೊಂಡು ಅದಕ್ಕೆ ನಮ್ಮ ಕೂಡ ಮೆತ್ತದ ತೊಪ್ಪು ಪಾಡ್ನಿಡ್ ಬೊಕ್ಕಲ ರುಚಿ ಹಾಪುಂಡು. ಒಂದು ಚಪಾತಿ ತಿನ್ರೆಗ್ ನುಪ್ಪು ಉಂಡ್ರೆಗ್ ಪೂರಿ ದೋಸೆ ಒಯ್ಕಲ ಹಾಪುಂಡು, ನುಪ್ಪುಗ್ಲ ಎಡ್ಡೆ ಸೂಟ್ ಹಾಪುಂಡು. ಇತ್ತೆ ಕೋರಿ ಬೇಯ್ತದ ರೆಡಿ ಆತನು ಮೆತ್ತದ ತೊಪ್ಪು ಕಟ್ ಮಲ್ತಿತ್ತು ನೇನು ಪಾಡ್ಬೆನ್ನಿಕ್. ಒಂದು ಪೂರ ಪಾಡ್ದು ಇತ್ತೆ ನಿಮ್ಮ ಉಪ್ಪರೆ ಬಲ್ಲಿ ಚೂರು ನಮ್ಮ ಬಾಯಿ ಮುಚ್ಚಿದು ಬಾಡರೆ ದಿಯೋಡಾಪುಂದೇನು ತುಪ್ಪ ಅಡೇಗೆ ಬಾಡುಂಡು ಬೇಗ ಬೇಯ್ಪುಂಡು ತೊಪ್ಪು. ನಮ್ಮ ತೊಪ್ಪುದ ದಂಟಲ ಕಿಂಜಿ ಕಿಂಜ ಲತ್ತಿ ತಿನ್ನೇನು ಮಾತ್ರ ಪಾಡ್ದೆ. ಬಕ್ಕ ನಮ್ಮ ಬುಲಿಯ ತಿತ್ತಿನ ದಂಟು ಪೂರ ಪಾಡ್ರೆ ಬಲ್ಲಿ ತೊಪ್ಪುಡು ಮತ್ತೆ ಬಾಯಿ ಮುಚ್ಚಿದು ಅಂತ ಪೊಡ್ತು ದೀಪ ಅನ್ನನೇನು 2 ನಿಮಿಷದಾತು. 2 ನಿಮಿಷದ ಬಕ್ಕ ತೊಪ್ಪು ಪೂರ ಬಾಡೊಂದು ಬೈತಂಡು ಇನ್ನೇನು ಸರಿ ಮಿಕ್ಸ್ ಮಲ್ತೊನ್ನೆ. ಮಸ್ತ್ ಎಡ್ಡೆ ಕಮ್ಮೆನೆ ಬರ್ಪುಂಡು ಬೆಯ್ಯನಗ ನಿಂಚ ಮೆತ್ತೆ ತೊಪ್ಪು ಪಾಡ್ದಿನ. ತೊಪ್ಪು ಒಂಜಿ ಚೂರು ಸಿಕೆ ಬತ್ತಿ ಒಂಜಿ ಚೂರು ಸಿಕೆ ಬತ್ತಿಗೆನೇನೆ ಒಂದು ಪೂರ ಮುದ್ದೆ ಹಾಕೊಂಡು ಮತ್ತೆ ನಮ್ಮ ಸರಿ ಮಿಕ್ಸ್ ಮಲ್ತಿಗೆತ್ತು ನೋಡು. ಈತೆ ಮಲ್ಪರೆಪ್ಪುಂಡು ಜಾಸ್ತಿ ದಾಲೆಜ್ಜಿ. ಇತ್ತೆ ಬಾಯಿ ಮುಚ್ಚಿದ ಗ್ಯಾಸ್ ಬಂದ್ ಮಲ್ತು ಬಿಡ್ಬೇನ. ರೆಡಿ ಆತ ನನ್ನ ಮೇಥಿ ಚಿಕನ್. ಬಟರ್ ಮೇಥಿ ಚಿಕನ್ ರೆಡಿ ಉಂಡು. ನಿಖಿಲ್ ರೆಂಚ ಟ್ರೈ ಮಲ್ತು ತುಲೆ ಮಸ್ತ್ ಟೇಸ್ಟ್ ಹಾಪುಂಡು. ಬಟರ್ ಪಾಡ್ದೆ ಮಲ್ಪಲೆ ಟೇಸ್ಟ್ ಲಾಯ್ಕ್ ಹಾಪುಂಡು. ಬೆಚ್ಚಿನ ತಾರೆದ ಎಣ್ಣೆಡ್ಲ ಎಡ್ಡೆ ರುಚಿ ಹಾಪುಂಡು. ಜವರ ಟ್ರೈ ಮಲ್ತುಲೆ. ಓಕೆ.